फ्रेंड्स वेलकम बैक टू मई यूट्यूब चैनल कुड्ला फैमिली ब्लॉग्स इनी अन मस्त खुशी टुल्ले अव दादंद पन्नग इनिकी अन्न 5K कंप्लीट आंड सो उंदु ಒಂಜಿ ಎಲ್ಲಿ ಒಂಜಿ ಬೇಬಿ ಸ್ಟೆಪ್ ಉಂದು ಪನ್ನೋಡು ನನ್ನಲ ಒಂಜಿ ಸಾದಿಂದು ಪನ್ಪೆರ ನನ್ನಲ ಉದ್ದ ಉಂಡು ಸೊ ನಮ್ಮ ಒಂಜಿ ಎಲ್ಲೆಲ್ಲಿಯ ಖುಷಿ ಪನ್ನಗಲ ಅವನು ಮಸ್ತ್ ಒಂಜಿ ಖುಷಿ ಆಪುಂಡು ಪಂಡ ಪೂರೇನ ನಿಕ್ಲ ಸಹಕಾರ ಅಂಚನೆ ಯಾನ್ ನಮ್ಮಿನ ಅಂಚಿನ ಒಂಜಿ ಆರಾಧ್ಯ ದೈವವೈನ ಒಂಜಿ ಕೊರಗಜ್ಜನ ಕೃಪೆಟ್ಲ ಒಂಜಿ 5K ಕಂಪ್ಲೀಟ್ ಆಂಡ್ ಅಂಚ ಆ ಒಂಜಿ ಖುಷಿಕ್ ಯಾನ ಏರೇನು ಮರತನಲ್ಲ ಎನ್ನ ಒಂಜಿ ದೈವ ದೇವರೇನು ಖಂಡಿತವಾದ ಮರಪಾಯ ಅಂಚ ಯಾನ ಒಂಜಿ ಕುತ್ತರ್ಗ್ ಪೋಂದುಲೆ ಮೂಲ ಸ್ಥಳ ಕುತ್ತರ್ಗ್ಲ ಪೋಂದುಲೆ ಅಂಚನೆ ಇನಿ ಒಂಜಿ ಆದಿ ಸ್ಥಳಗ್ಲ ಪೋಂದುಲೆ ಕೊರಗಜ್ಜನ ಫಸ್ಟ್ ಟೈಮ್ ಪೋಂದುಲೆ ಅಡಿಗ್ ಸೊ ಯಾನ ಅಲ್ಪದಲ್ಲ ಶೂಟಿಂಗ್ ಮಂತದ್ದು ಈ ವಿಡಿಯೋ ಪಾಡೊಂದಿಲ್ಲೆ ಕೊರಗಜ್ಜನ ಮೂಲ ಸ್ಥಳಡ್ ಶೂಟಿಂಗ್ ಮನ್ಪೆರ ಇಜ್ಜಿ ಎಲ್ಲೋಡ್ ಇಜ್ಜಿ ಬಟ್ ಮುಲ್ಪ ಆದಿ ಸ್ಥಳಡ್ ಎಲ್ಲೋಡ್ ಉಂಡು ಅಂಚದು ನಿಕ್ಲೆ ಪೂರಿಗ್ಲ ಅಲ್ಪದ ವಿಡಿಯೋ ಮಂತದ್ದು ತೂಪವೇನು ಅಂಚನೆ ನಿಕ್ಲೆಗ್ಲ ಯಾನ ಅಲ್ಪ ಪೋದು ಪ್ರೇಮ ಅನ್ಪವೇನು ಇಕ್ಲ ಪೂರೆ ನಲ ಕಷ್ಟ ಪೂರ ದೂರ ಹೊಡ್ಪಣ್ಣದು ನಟುನ್ವೆ ಸೊ ಬಲೆ ಪುಯ್ ಕೂಲಿ ಐತನೇ ಶೂಟಿಂಗ್ ಮಾಡ್ತಿದ್ದೆ ഉണ്ട് പോയി ಒಂದು ಇದೆ ತೊಂಗೆ ನೋಡು ಫ್ರೆಂಡ್ಸ್ ಏನಿತ್ತೆ ಮುಲ್ಪ ಬೈದೇನು ಕುತ್ತರ ಆದಿ ಸ್ಥಳಕ್ಕೆ ಭಾರಿ ಒಂದು ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ತುಲಿ ಒಂದು ರಕ್ತೇಶ್ವರಿ ಅಮ್ಮ ತುಲಿ ರಕ್ತೇಶ್ವರಿ ಅಮ್ಮ ಉಂಟು ಸಿರಿಕು ನೀತೊಳಗೆ ಎಂದು ಪೂಂಡೆ ಕೊಂಜಿದೆ ಒಕ್ಕ ಎಪ್ಪಾಕಿ ಒಂದು ತೊಟ್ಲಿ ಬರ್ತದೆ ಅದ ಇಲ್ಲೇ ಬರ್ತಾನೆ ಅಲಂಕಾರ right ಲಾಸ್ಟ್ ಅಲ್ಪ ಕೊರಗಜ್ಜನ ಕಟ್ಟೆ ಪೋಂದುಲ್ಲೆ ತುಲಿ 7 ಸಿರಿಕುಲುಲ್ಲ ಮುಲ್ಪ
ಭಾರಿ ಶೋಕುಂಡು ಬ್ಯೂಟಿಫುಲ್ ಆದುಂಡು ನೆಟೆ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ. ಸ್ವಾಮಿ ಕೊರಗಜ್ಜ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ. ಸ್ವಾಮಿ ಕೊರಗಜ್ಜ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಕಡಲ ಪುಡಿತ ಒಡಲಗೀನ ತುಡರು ಈ ಅಜ್ಜ. ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ. ಸ್ವಾಮಿ ಕೊರಗಜ್ಜ. ತುಲೆ ಫ್ರೆಂಡ್ಸ್, ಒಂದು ರಾಗುಲಿಗ ಪಂಜುರ್ಲಿ ಗುಳಿಗ ನಲ್ಪನೆ ಕುಡಂಜಿ ಕಟ್ಟೆ ಒಂದು ಇತ್ತೆ ಬಂದು ಮಂತದುಂಡು ಬಾಕಿಲು. ಹಾಂ ಅಂಡ್ ಬೇಕಾರೆಡ್ದು ಪೂರ ಕೇಕ್ ಪೂರ ದೆತ್ತೊಂದು ಇಲ್ಲ ಬರ್ತೇನೆ ಇಂಚೆಲ್ಲ ಇಲ್ಲ ರೀಚಾಯೆ ಅಂಚಿನ ಕೊಂಚ ಖುಷಿ ತೊಂಜಿ ವಿಷಯ ಪನ್ಪುಂಡು ಏನು ಏಪಲ ಒಂಜಿ ಕೊರಗ ಜನಲ್ ಪೋದು ನಟ್ಟನ ಜ್ಞಾನ ಎನ್ನಿನ ಕಾರ್ಯ ಪೂರ ನೆರವೇರಿಸಿದ ಕೊಡ್ತೀರಿ ಈತ ನೆಟ್ಟ ಇಜ್ಜಿಂದು ಪನ್ಪುಜಾನು ಮಸ್ತ್ ಖುಷಿ ಆಪುಂಡು. ಕಷ್ಟ ಬಂದಾಗ ಏಪಲ ಯಾನು ಅರಡನೆ ಪನ್ಪಿನಿ ದಯಪಂಡ ನರಮನಿಲಿಡ ಪನ್ನಗ ನರಮನಿಲು ನಡುಟೆ ಕೈ ಕೊರ್ದು ಹೋತೀನಿ ಏತೋ ನಿದರ್ಶನ ನನ್ನ ಲೈಫ್ಡು. ಕಷ್ಟ ಸುಖಪ್ಪು ನಾವು ಪೂರೆಲ್ಲ ಬರ್ಪೀರು ಆಂಡ ಕಷ್ಟಪ್ಪು ನಾವು ಪೂರೆಲ್ಲ ಕೈ ಬಿಡ್ದು ಹೋಗ್ಪೀರು ಅಂಚೆ ನನ್ನ ಲೈಫ್ಡು ಆತನು ಕಷ್ಟ ಬಂದಾಗ ನಡುಟೆ ಕೈ ಬಿಡ್ದು ಹೋಗ್ತೀರಿ ಮಲ್ಲೆ ಜಾಕ್ಲಿ ದೇವ್ರ ಎಡ್ಡೆ ಮನ್ಪಡು ಇರಗಿಲ್ಲ ನಮ್ಮ ಹಾಳು ಬೈಕನ್ನ ಬಿಡ್ಚಕ್ಲಿಗೆ ದಯಪಂಡ ಅಕ್ಲೆಗ್ಲ ಎಡ್ಡೆಯಿಂದ ನಮಕ್ಲ ದೇವ್ರ ಎಡ್ಡೆ ಮನ್ಪೀರು ಮಲ್ಲೆಜ್ಜಿ ನಾನು ಕಷ್ಟೊಡ್ಗೆ ಯಾನು ಕಷ್ಟದ ಅನ್ನ ಪನ್ನಾಗ ನಡುಟು ಬಕ್ಕೊಂಜಿ ಪನ್ಪಿನೇನು ಏರು ನಿಕ್ಲೇನು ದೇವರು ನಿಕ್ ಹಿರೇರ್ನ ದೇವರನ್ನು ಪಂಡದು ಪನ್ಪಿರ್ತಿಲ್ಲ ಅಂಚಿನಕ್ಲಿಗೆ ಒಂಜಿ ಹೆಜ್ಜೆಗೆ ನಂಬೊಚ್ಚಿ ಅಂಚಿನಕ್ಲಿ ಸರಿ ನಾಮದಿದ್ದು ಹೋಗ್ಪೇರು ಅಂಚ ಎನ್ನ ಲೈಫ್ ಇಡ್ಲ ಆತನು ಮಸ್ತ್ ಜನ ಹಿಂಗೆ ಅಂಚಿನ ಮಂತ್ ಹೋಗ್ತೀರು ಮಲ್ಲೇಜಿ ದೇವರಕ್ಲಿ ನೆಡ್ಡೆ ಮನ್ಪಡು ಆಂಡ ಯಾನು ಏರು ನರಮನೆಯನ್ನು ಕೈ ಗುಡಿಯಾಡಲ್ಲ ದೇವರು ಮಾತ್ರ ಎನ್ನ ನಂಬಿನ ದೈವ ದೇವರು ಮಾತ್ರ ಎನ್ನ ಕೈ ಗುರುತಿಜೀರು ನಮ್ಮ ಎಂಚಿನ ಕಷ್ಟ ಇತ್ತು ನನ್ನ ಅರ್ನ ನರಮನೆದುರು ಗುಲ್ತದು ಪಂಡಗೆ ಆಕ್ಲು ಕುಡರೆಡ ಪಂಡದು ತಿಲ್ಪಿರು ಆಂಡ ದೇವರ ಪಂಡ ಗುಲ್ತು ನಮ್ಮ ಕಷ್ಟ ಕಣನೀರಿಗೆ ಖಂಡಿತವಾದಲ್ಲ ಪ್ರತಿಫಲ ಕೊರ್ಪೇರೆ ರಾಜ್ಯ ಅಂಚದು ಇನ್ನಿಲ್ಲ ಯಾನಂಗೆ ನಟ್ಟಿಯನ್ನು ಹೆಂಗೆ ಕೇಪಲ ನಟ್ಟನಾಗ ಅವರು ಯಾನು ಇಜ್ಜಿಂದ ಬಂತಿದ್ದೀರಿ ಅನ್ನ ನಟ್ಟಿನ ಪೂರ ಹೆಂಗೆ ಮಂತ್ ಕೊಡ್ತೀರಿ ಯಾರು ಅಂಚ ಇನ್ನಿಲ್ಲ ಯಾನು ಒಂಜಿ ನಟ್ಟಿಯನು ಎನ್ನ ಬಿಸ್ನೆಸ್ದ ಪರ್ಪಸ್ ಅಂದು ನಟ್ಟಿಯನು ನಟ್ಟನಾಗನೇ ಅವಳು ಒಂಜಿ ನಿಕ್ಲಿಗೆ ಕುತ್ತರ ಬರ್ಪಣಕ್ಲಿಗೆ ಗೊತ್ತು ಐಟು ಸಂಕಲದೆಟ್ಟು ಸೇವಂತಿಗೆ ಪಾಡ್ದುಪ್ಪಿರತ್ತೆ ಅಂಚ ಯಾನ್ ನಟ್ಟನಾಗನೇ ಆ ಒಂದು ಸೇವಂತಿಗೆ ಅಡೇನೆ ಪುಲ್ ತಂದು ಬೂರ್ದು ತುಲಿ ಅಂಚ ಅವಳು ನಮಗೆ ಅಕಲು ನಟ್ಟದ ಅನಾಗ ಅಲ್ಪ ಜನ ಪುಲ್ಪಿರೋದು ಅಕಲು ಉಂದು ಕೊಡ್ಪೇರು ನಮಗೆ ಪ್ರಸಾದ ಕೊರ್ಪೇರು ಬಚ್ಚಿರ ಬೀಡ ಬಜ್ಜೆಪುರ ನಮ್ಮ ದೀನನೆ ಕೊರ್ಪೇರು ಅಂಚ ಯಾನಾರಡ ಪಂಡೆ ಕೊರ್ಪುನಾಡ ಪ್ರಸಾದ ಕೊರ್ಪುನಾಡ ಎಂಕ ಅವು ಯಾನ್ ನಟ್ಟನಾಗ ಬೂರ್ದಿನ ಉಂಡತಿ ಅವೇ ಪೂ ಕೊರ್ಲೇನು ತುಲಿ
ನಟ್ಟನಾಗನೆ ಟಕ್ಕಂದು ಊರ್ದು ಎಂಕ್ ಅಜ್ಜ ಫಸ್ಟ್ ಟೈಮ್ ಎಂಕ್ ಆಶೀರ್ವಾದ ಅಂತೀನಿ ಭಾರಿ ಖುಷಿ ಅಣ್ಣ ಎಂಕ್ ಅವೊಂಜಿ ನಮ್ಮ ಒಂಜಿ ನಟ್ಟನ ಒಂಜಿ ನಮಕೊಂಜಿ ಏಪಲ ಪೂ ಬೂರ್ದಿಜಿ ಎಂಕ್ ಆಂಡ ಏನು ನಟ್ಟಿನ ಆತನ ಎಂಕ್ ಫಲಪ್ರದ ಆತನು ಆಂಡ ಈ ಸಲ ಫಸ್ಟ್ ಟೈಮ್ ನಾನು ಎನ್ನ ಬಿಸ್ನೆಸ್ ಒಂಚೂರು ನಟ್ಟಿಯಾನು ಎನ್ನ ಪಂಡ ಸ್ವಂತವಂತದೆ ಆಯ್ತಾ ಅಂಚದ ಅಂತ ಬಿಸ್ನೆಸ್ ಹೊರಟು ಬಣ್ಣದ ನಟ್ಟಿಯಾನು ಅಪ್ಪಗನೆ ಪೂ ಬೂರ್ದು ಅವೇ ಪೂನೆ ಅನ್ಕೇಂಡೆ ಅಂಚಿನ ತುಳಿ ಬಚ್ಚಿರೆ ಬಜ್ಜಿ ಉಂಡು ತುಳಿ ಬಚ್ಚಿರೆ ಬಜ್ಜಿ ಉಂಡು ಒಂದುಲ ಪ್ರಸಾದ ಕಂತ್ಯಾನು ಅಲ್ಪ ಅಲ್ಪ ಮಾತ್ರ ಕರಿಗಂಧ ಪ್ರಸಾದ ದಿಕ್ಕುಜಿ ಕೊರಗಜ್ಜನ ಅಲ್ಪ ಬಚ್ಚಿರೆ ಬಜ್ಜಿ ಪತ್ತೊಂದು ಹಿಂಗೆ ಮಸ್ತ್ ಖುಷಿ ಏನು ಬಣ್ಣ ಯಾರು ನಟ್ಟಿ ಬೆಟ್ಟಿಗೆ ಹೆಂಗೆ ಕೊಂಜಿ ಹೂ ಬೂರು ನವೇ ಒಂದು ಮಸ್ತ್ ಖುಷಿ ಅಂಚೆ ನವೇ ಖುಷಿ ಬಂದಾಗ ಅಲ್ಪನೆ ಕುಡಂಜಿ ಕೊರಗಜ್ಜನ ಆದಿಸ್ತಾಳು ಉಂಡು ಅವಲ್ಲ ಏನು ಶೂಟಿಂಗ್ ಮಂತದೆ ಆಯ್ತು ಉಂಡು ನೆಟ್ ವೀಡಿಯೋ ಅಂಚೆ ಅಲ್ಪ ಒಂಜಿ ಕೊರಗಜ್ಜನ ಅಲ್ಪ ಒಂಜಿ ಕುಡಂಜಿ ಕಟ್ಟೆ ಉಂಡು ರಾಗುಳಿಗೆನ ಕಟ್ಟೆ ಉಂಡು ಅಲ್ಪಲ್ಲ ನಟೋಂದು ಬನ್ನಗೆ ನಾನು ಓಲ್ಪೊಂಡಲ್ಲ ಎನ್ನ ಆರ್ಥಿಕ ಸಮಸ್ಯೆನೇ ಬಗ್ಗೆ ಪಾತೇನೆ ಬೇತೆ ಇಂಕ್ ಎನ್ನ ಇಲ್ಲದ ದಾಲ ದೇವ್ರನದ ಇಟ್ಟು ತೊಂದರೆ ಜಂಕ್ ಪಂಡ ಯಾನು ಕಮಿಟ್ಮೆಂಟ್ ಹೆಂಗೆ ಆತುಂಡು ಯಾನ ಪಂಡ ಆತು ಮಂತ್ ದೀತೇನು ಸ್ವಂತ ಇಲ್ಲಿ ದೇತದು ಅಂಚೆ ನಾನು ಉಳ್ಕೊಂಡಲ್ಲ ಎನ್ನ ಆರ್ಥಿಕ ಸಮಸ್ಯೆನೇ ಬಗ್ಗೆ ನಟ್ಟೊಂದು ಅಂಚಾನ ರಾಗುಳಿಗೆ ಅಲ್ಪಲ್ಲ ನಟ್ಟೊಂದು ಬನ್ನಾಗ ಸುತ್ತು ಬನ್ನಗನೇ ಒಂಜಿ ಕುಕ್ಕು ಬೂರ್ದುನು ಕುಕ್ಕು ಟಕ್ ಅದು ಬೂರುಡು ಎಂಕಂಚೆ ನೀ ರಟ್ಟು ದೈವ ಎಂಕೊಂಜಿ ಆಶೀರ್ವಾದ ಬಂತೀರಿ ದೇವೊಂದು ಕುಕ್ಕು ತುಳ್ಳಿ ಪ್ರಸಾದರು ಕೂಡ ಹಿಂಗೆ ತಿಕ್ಕಿನ ಅಪ್ಪಗ ನಾನು ಪತ್ತದ ಬ್ಯಾಗಡ್ ಪಾಡಿಯನು ಅಂಚ ಒಂಜಿ ಕೊರಗಜ್ಜನ ಒಂಜಿ ಕೊಂಚ ಪೂ ಪಾಡಿಯರು ಪ್ರಸಾದ ಬೂರ್ಪಾಯರು ಹೂ ಒಂಜಿ ಬೂರುಂಡು ಅಂಚೆನೆ ರಾಗುಳಿಗೆ ನಲ್ಕೊಂಜಿ ಯಾನು ನಟ್ಟಿ ಬೇಟಿಗೆ ಒಂಜಿ ಕುಕ್ಕು ಟಕ್ ಅಂದು ಬೂರ್ದನು ಒಂಜಿ ಮಸ್ತ್ ಖುಷಿ ಆಗುಂಡು ಅದನ್ನು ಒಂಜಿ ಎಡ್ಡೆ ಒಂಜಿ ಈ ದೈವ ದೇವ್ರ ನಲ್ಪ ಪೋನ ಒಂಜಿ ಪಾಸಿಟಿವ್ ಎನರ್ಜಿ ಅದನ್ನು ಎಡ್ಡೆ ಹಾಕೊಂಡು ದೇಪಂಡ ಯಾನು ಒಂಜಿ ಬನ್ಪೇನು ಎನ್ನ ಬಾಯಿ ಬಡ ಬಡ ದಿತ್ತಿನಲ್ಲ ಯಾನು ಏರೆಗ್ಲ ಈತ ನೆಟ್ಟ ಯಾನು ಏರೆಗ್ಲ ಮೋಸ ಮಂದಿಜಾನು ಅಂಚದಕ್ಕೂ ಎನ್ನ ದೇವ್ರು ಖಂಡಿತ ಕೈ ಪತ್ತುವೆರು ದೇಪಂಡ ಇಂಕ್ ನರಮನಿಲ್ಲ ಇಂಕ್ ಪೂರ ಮೋಸ ಮಂದು ಉಪ್ಪೇರು ಮಲ್ಲೆಜ್ಜಿ ಆಂಡ ಯಾನ್ ನಂಬಿನ ದೈವ ದೇವರು ಖಂಡಿತವಾಗಲೂ ಎನ್ನ ಕೈ ಬಿಡ್ತಿದ್ದೀರಿ ಅಂಚೆನೇನಿ ಗುರುವಾರ ಯಾನ್ ನಂಬಿನ ಎನ್ನ ಸಾಯಿಬಾಬಲ ಎನ್ನೊಟ್ಟಿಗೆನಲ್ಲಿರು ಗುರುವಾರ ಯಾನ್ನ ಪ್ರತಿ ಒಂಜಿ ಕಷ್ಟಲ ಪನ್ನದು ಅರಡನೆ ಬಿಳಿಪುನು ಎನ್ನ ಬಾಬಡಲ ಪನ್ಪೆ ಸಾಯಿಬಾಬಡಲ ಪನ್ಪೆ ಅಂಚೆನೆ ಎನ್ನ ಆರಾಧ್ಯ ದೈವನ ಕೊರಗಜಡಲ ಪನ್ಪೆ ಅಂಚೆನೆ ನಾನು ಒಂಜಿ ಕೇಕ್ ಕಟಿಂಗ್ ಉಂಡು ಅವೇ ನನಗೆ ತೂಲೆ ಫ್ರೆಂಡ್ಸ್ ಓಕೆ ರೂಪೊಂಜಿ ದೇವ್ರಗೊಂಜಿ ಬೊಲ್ಪತ್ತದ ಈಗ ಕೊಂಜಿ ಕೇಕ್ ಕಟಿಂಗ್ ಒಂಜಿ ಸೆರೆಮನಿ ದೀಪಿನಿ ಒಂದೊಂದು ಎಲ್ಲಿಯ ಒಂಗೆ ಪನ್ಪೆರತ್ತ ಒಂಜಿ ಎಲ್ಲಿಯ ಸ್ಟೆಪ್ ಒಂದು LKG ಬಾಲ ಒಂಜಿ UKG ಸ್ಟೆಪ್ ಜಂಪ್ ಆಪಿನಿದ್ದು ನನ್ನೆಲ್ಲ ಜರ್ನಿ ಮಲ್ಲುಂಡು ದೇವರೊಂಜಿ ಎತ್ತಾಣ ಒಂಜಿ 100K ಆವಾಡಪ್ಪ ದೇವರೇ ಆ ಕನಸು ನನಸು ಆವಾಡ ತುಕ್ಕ ಒಂಜಿ ಎಲ್ಲೆಲ್ಲಿಯ ಖುಷಿ ಅನ್ನಗಲ್ಲ ಒಂಜಿ ಸೆಲೆಬ್ರೇಷನ್ ಒಂಜಿ ಮನ್ಪುಣ ಒಂಜಿ ಖುಷಿ ಬೇತೇನುಂಡು ತುಕ್ಕ ಒಂಜಿ ದೇವ್ರಿಗೊಂಜಿ ಬಲ್ಪತ್ತದು ಒಂಜಿ ಕೇಕ್ ಕಟಿಂಗ್ ಸೆಲೆಬ್ರೇಷನ್ ಇಲ್ಲದಕ್ಕಲೆ ಒಂಜಿ 4 ಜನ ಎಂಕುಲೆ ಉಲ್ಲ ಅಂಚ ಚೆನ್ನ ಕೇಕ್ ತುಲೆ ಇನ್ನು ಥರ್ಸ್ಡೇ ಅದು ವೆಜ್ ಕೇಕ್ ಎಂಕುಲು ಆರ್ಡರ್ ಮಂತೀನಿ ದೆತೊನ್ನಿ ದೆಂಚ ದೆಪ್ಪು ದೆಪ್ಪು ಅಲ್ಲೇ ಸೈಡ್ ತುಲೆ ಫ್ರೆಂಡ್ಸ್ ಎನ್ನ ಕೇಕ್ ಒಂದು ಪೈನಾಪಲ್ ಫ್ಲೇವರ್ ಮ್ಯಾಂಗೋ ಫ್ಲೇವರ್ಲ ಇತ್ತನಲ್ಪ ಯಾನು ಪೈನಾಪಲ್ ಒಂದು ಪಂಡೆ ಫ್ಲೇವರ್ ಅಂಚ ನಾನು ಕೇಕ್ ಕಟಿಂಗ್ ಸೆಲೆಬ್ರೇಷನ್ ಮಾಡ್ಕೊಡು Seven. 8, 9, 9. Oh, 5K. Oh, 5K finally. Thank you. ನಮ್ಮ 4 ಜನಕ್ಕಲ್ಲ ಥ್ಯಾಂಕ್ಸ್ ಬನ್ನೋದು ವಾವ್ ಸೂಪರ್ 5001 ಉಂಡು ಓಕೆ ಫ್ರೆಂಡ್ಸ್ ಎಂಕ್ಲ ಇನಿ ಕೊಂಜಿ ಫೈನಲ್ ಒಂಜಿ 5K ಕಂಪ್ಲೀಟ್ ಆಂಡ್ ಒಂದು ಎನ್ನ ಹಸ್ಬೆಂಡ್ ಬಂದೊಂದುಲ್ಲೇರು 5K ಈತು ಖುಷಿ ಪಡೋಚ್ಚಿಂದು 500K ಆವಡ್ ಬಂದೊಂದುಲ್ಲೇರು ಬಟ್ ಮಲ್ಲೇಜ್ ಎಲ್ಲಿಯ ಸಹ ಓಲ ಒಂದು ಸ್ಟಾರ್ಟಪ್ಪಿನ 0 ಹೊಡ್ದುಗೆ ಅಂಚದಕ್ಕೆ ನಾ ಮಲ್ಲೇಜ್ ಎಲ್ಲಿಯ ಖುಷಿ ಇಡದೆ ಮಲ್ಲ ಖುಷಿ ಬರ್ತೀನಿ ಅಂಚದಕ್ಕೆ ನನಗೆ ಒಂಜಿ ಎಲ್ಲಿಯ ಮಟ್ಟದೊಂಜಿ ಕೇಕ್ ಸೆಲೆಬ್ರೇಷನ್ ಉಂಡು ಸೊ
ಇರಗೆ ಇವೆಂದಿಗೂ ತೂವೊಂದು ಇಪ್ಪರು ಎನ್ನೊಟ್ಟಿಗೆ ಎನ್ನ ಇಲ್ಲೇ ಮಗೆ ಶಾರ್ಟ್ಸ್ ಹೆಚ್ಚ ಒಂದು ಅಂತಂದ್ರೆ ನೆನ್ನ ಮಲ್ಲ ಮಗೆ ಎಂಕ್ಲ ಮೊಕ್ಲ ದಿಸೆಟೆ ಏನಂತೆ 5K ರೀಚ್ ಆಯ್ರಾಂಡು ಜಾಸ್ತಿ ಇದೇ ಪಡ ಮೊಕ್ಕಲು ಎಡಿಟಿಂಗ್ ಮನ್ಪುನು ಎನ್ನ ಮಲ್ಲ ಮಗೆ ಇತ್ತೆ ಮಾತ್ರ ಸ್ಟಡೀಸ್ ನಾವು ಮನ್ಪುಜಿ ಆಂಡ ಎಡೆ ಒಂದು ನಾವು ಮನ್ಪೆ ಇಲ್ಲೇ ಮಗೆ ಶಾರ್ಟ್ಸ್ ಅಂಚೆನೆ ಎನ್ನ ಹಸ್ಬೆಂಡ್ ಪಾಪ ಒಂಜಿ ಎನ್ನ ಫ್ರೆಂಡ್ ಲಕ್ಕನೆ ಪಾಪ ಎಡ್ಡೆ ಸಪೋರ್ಟ್ ಮನ್ಪೇರಾರು ಅರ್ನ ಸಪೋರ್ಟ್ ಯಾನು ಇಡೆ ಮುಟ್ಟ ಬೈದೇನು ಅಂಚ ದುಃಖನಾಗ ಬ್ಯಾರಿ ಶುಕ್ರು ಫ್ಲೇವರ್ ಸೊ ಬಕ್ಕಮ್ಮ ನಿಕ್ಲೆ ಊರಿಲ್ಲ ನಿಕ್ಲೆ ಇಲ್ಲ ಫ್ರೆಂಡ್ಸ್ ನಿಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೇನು ದಯಪಂಡ ನಿಕ್ಲ ಸಪೋರ್ಟ್ ನಾನು ಇಡೇ ಮುಟ್ಟ ಬರ್ತೇನೆ 5K ಮುಟ್ಟ ಬರ್ತೇನೆ ಥ್ಯಾಂಕ್ ಯು ಸೆಕೆಂಡ್ ಊರಿದ್ದ ಊರಿಲ್ಲ ನಮ್ಮ ಕಂಗ್ರ್ಯಾಚುಲೇಷನ್ ನಾನು ಇಂಕೆ ಸೆಲ್ಫ್ ಕಂಗ್ರ್ಯಾಚುಲೇಷನ್ ಅಂತ ನಿಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಒಂದು ಪನ್ಪೆ ಫ್ರೆಂಡ್ಸ್ ದಯಪಂಡ ನಿಕ್ಲನ ಒಂಜಿ ಸಪೋರ್ಟ್ ಅಂಚೆನೆ ಉಂಡು ಅಂಚೆದಕ್ನಾಗ ನನಗ್ಲ ಸಪೋರ್ಟ್ ಮನ್ಪಲೆ ಇಂಚೆನೆ ಬಕ್ಕ ಇಂಚೆನೆ ನನ್ನ ಎಡೆಡ್ ಬ್ಲಾಗ್ ಬರ್ಪುನೆ ಚಾನಲ್ ಫ್ರೀ ಉಪ್ಪುನಾಗ ನಾನು ಖಂಡಿತವಾಗ್ಲ ಮನ್ಪೇನು ಒಂಜಿ ವೇಳೆ ಲಾಂಗ್ ವಿಡಿಯೋ ಬರ್ತೀನಿ ನಾನಲ್ಲ ಎನ್ನ ಶಾರ್ಟ್ಸ್ ಎನ್ನಲ್ಲ ಎಲ್ಲಿ ಮಗನಲ್ಲ ಶಾರ್ಟ್ಸ್ ಬರ್ಪುಡು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಬಂದು ಖುಷಿ ಓಕೆ ಇಂಚೆನೆ ನಿಗ್ಲ ಮಾತಾಡ ಸಪೋರ್ಟ್ ಮಾಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಬ್ಯಾಕ್ ಆಫ್ ದ ಸೀನ್ ಹೆಂಗವ ಭಾಳ ಶೋಕು ಈ ತೋರಿದನು ಭಾರಿ ಶೋಕುಂಡು ಫ್ಲೇವರ್ ಭಾರಿ ಶೋಕು ಟೇಸ್ಟ್ ಉಂಡು ഞാനിത് ഡേറ്റിങ് മൺപണം കൊടുത്തേನು ರಟ್ಟದಂತುಲೆ ಒಂದೊಂದು ಅರ್ಧ ಗಂಟೆ ಹಿಂಗೆ ಕಡಿಪೆರ್ನೆ ಒಂದು ಅಪ್ಪಣ ಟೈಮ್ ತಿಕ್ಕು ನಾನು ಇಲ್ಲಿ ಫುಲ್ ಇಡೀ ಒಂದು ಆತಂತುಲೆ ಫುಲ್ಲು ರಟ್ಟದನು